ಯಾನ್ ಸ್ಪೆಷಲಿಸ್ಟ್ ಸರ್ ಯಾನ್ ಸ್ಪೆಷಲಿಸ್ಟ್ ಹೋಗಿನಿ ಪಂಡ ಜಸ್ಟ್ ವಿಗ್ದ ಒಂಜಿ ಸೈಜ್ ಪಂದ ಹೊಡ್ಚಿ ಪಂಡ ಪಂಡ ಅಮ್ಮ 6 ಬೇಡ್ತ್ ಯಾನ್ ನೆನಪು ದಿವಡೆ ಅತ್ತ ಈರತ್ತು ಅವ್ಳು ಬರೆದಿವ್ರು ರೆಪೇರ ಯಾನ್ ಈ ಒರಿ ಉಂಟು ಒಂದಾರು ಎರಡು ಅಂಜು ಮಿನಿಟ ಮೂಕುರ್ದು ಕುಜಾಲ್ ಬರ್ಚು ಮುಲ್ಪಾಡ್ದು ಯಾವ ಮೂಕುರ್ದು ಎಂಚಿನ ಒಂದು ಈತಿ ಯಾವ ಇದೆ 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 ಮುಲ್ಪಾಡ್ದು ಅಂಜು ಮಿನಿಟ ಹಾಂ 9.5 ಇರೌಡ್ ಇತ್ತಿನಾಗ ಟಚ್ ಮಾಡ್ತಾನೆ ಯಾವೇ ಅವೇ ಓಕೆ ಓಕೆ ವಿಲ್ ಹ್ಯಾಂಡಲ್ ಹೆಂಗ್ ಮಲ್ಪ ಒರಿಜಿನಲ್ ತೆಪ್ಪರ್ ಬಲ್ಲಿ 9.5 ಕಣ್ಣು ಪುಡಪ್ಪೋರಿ ಸಾರಿ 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 ಇದು ಫಸ್ಟ್ ಟೈಮ್ ಮಾಡಿ ಬರ್ಚಿ ಕಲ್ಪನಾಕಲ್ಲ ಬರ್ಚಿ ಐ ಆಮ್ ಅನೂಪ್ ಕೇರ್ VHF ಅನುಪಮ ಕ್ಯಾರ ಅನೂಪ್ ಕೇರ್ VHF Sir, how many time it will take? Mamad, Hai then you even I have a business. please be seated. Okay. 10 minutes. Mamad, tule ajana. Hai yakat langtire alpa kulun bachi chore jana. Ajana panda undu nama agala antele agala bidaviru bonda nama naatun malpera. And undu panda engalna international saloon mulpa hair fixing system pura kali Indians matra attu foreign dakulu Africa dakulu America dakulu Canada dakulu barper correct malpe. Correct sattu onju mantadu ere gottairavalli. Yan illade pona ganna gurtane illadakle tikkaralli. Ancha anponu. Ingine ಈ ಸರಿ ಎಂಜಿನ ಬಿತ್ತೊಳ್ಳೆ ಅಂದು ಕಂಡಂದು ಗುಣ ಇದು ಮತ್ತು ಈ ಸರಿ ಬಿತ್ತರೆ ಬಡ ಇಂಜಿನ ನೀರುಂಡಾ ಶಬ್ದಾರ್ ಬುಣೆ ಗೊತ್ತಾಡು ಇರ್ನ ಸಮಸ್ಯೆ ಗೊತ್ತಾಡು ಒಂದು ಆ್ಯಕ್ಚುಲಿ ಒಂದು ದಾಯಕ ಮಲ್ಪ ಇರ್ನ ಕುಜಾಲು ಕುಲುದಿಜಿ ಮಂಡ ಎಲ್ಲಿ ಒಬ್ಬನ ಮಸ್ತ್ ಪೇನ್ ಇತ್ತಂಡ ಕುಜಾಲು ಇರ್ ಕಿರ್ಮಂದಿತ್ತಾರ ಇರು ಎಲ್ಲಿ ಅಪ್ಪನಾಗ ಎಲ್ಲಿ ಅಪ್ಪನ ಹೆಂಗೆ ಕಿರ್ಮೇಲೆ ಗೊತ್ತು ಜನ ಬೇತಕ್ಲಿ ಕಿರ್ಮೋ ಅಂತೇಳಿ ಓ ಬೇತಕ್ಲಿ ಇರ್ನ ಕಿರ್ಮಂದಿತ್ತೇರಿ ಪ್ರಾಬ್ಲಮ್ ಬಂಡ ಐಕೆ ಮಸ್ತ್ ಉಗುರು ತಾಗದು ಆ ಜಾಗಡ್ ಕೂಡ ಕುಜಲ್ ಬರ್ಪುಜಿ ಓ ಅಂಚೋದೆ ಮಲವಲ್ಲ ಉಗುರು ತಾಗದು ಆ ಜಾಗಡ್ ಪೂರ ಬರ್ಪುಜಿ ಅಂಡ ಕೆಲವು ಕಡೆ ಬರೋದುಂಡು ಒಂಜಿ ಮಿನಿಟ್ ಕುಲ್ಲೆ ಕಂಪ್ಲೀಟ್ ಗೊತ್ತುಂಡ ಮರ್ರಿ ಜನಕ್ಕೆ ಕೋಡಿಗೆಲ್ಲ ತಿಕ್ಕಿ ನಲ್ಪತ್ತಾರೆ ಕೊಟ್ಟೆ ಇರ್ತೇನೆ ಇಂಜಿನಿ ಬಯ್ಯ ಆತತ್ ಇರ್ನ ಕುಜಾಲು ಇತ್ತೆ ಒಂದು ಕರ್ಲಿ ಎಂದು ಬರ್ಚಿ ಕರ್ಲಿ ಬರ್ಚಿ ಆಡ್ತುಕ ತೂಲೆ ಬಣ್ಣ ಸೊ ದಿಸ್ ಇಸ್ 18,500 ಪ್ಲಸ್ GST 18,500 ಪ್ಲಸ್ GST ಕಂತು ಪ್ರಕಾರ ಕೊರಲೇದಿ ಸಾರಿ ಮೂಲು ಕಂತದ ಬಿಸ್ನೆಸ್ ಇಜ್ಜಿ ಒಂದು ಒನ್ ಟೈಮ್ ಫುಲ್ ಟೈಮ್ Why are you taking too much time to this bald man? You are a pomare. Let him go from here. I have important meetings. I'm very sorry, sir. Just another 15 minutes. I'll take 15 to 20 minutes. There is nothing to do. 15 minutes. I don't think so. Kujal di bakta pidai barpe. Po. What did he say? Ajir inchina patirundu. English barpunda. I ban puni mene et varta apnu nge nu tojo. Enganda yapnu. 20 minutes. 20 minutes. 20 minutes saat varta nagadala namme taye. Po pidai kulu. What did he say again? I said you are a nice person. Nice day bano. Edde jana vande. Awu em gotu jana vande. Acha admi. Po. Let him go right now. Let him go right now. Bele mal pere pudiya paye. I'll finish it up because I have sorry barpuji panle muji 3 wig hai. 3 wig. Awu aapna you need 3 wigs. One wig is enough to you. onjet owu nao cha marida. 3 wig hai. onjen kulla topun hai. Awaidina kudonji deepun hai. Correct. How many time you need, sir? 20 minutes bandata hai. Kebi pudadana. 20 minutes. I'll be there for only 20 minutes. Okay. Else I'm going. Ahmad. Wait. Ode mo ಏ ಅಂದಿ ಅದೇ ಕರೆಕ್ಟ್ ಎಡ್ಡೆ ತುಲೆ ಇತ್ತೆ ತುಲೆ ಸಾಧಾರಣ ಮಟ್ಟ ಇಲ್ಲ ಮಂಡ ಬುಡಿದಿ ಗುರ್ತದಿ ಕಂದಿಯೇ ಜನ ಜಾತಿರು ಈ ಮೂಲು ಅಂತ ಬೋರ್ ತೋಜಿಲಿ ಓಕೆ ಐಕ್ ಚೇಂಜ್ ಮಾಡ್ಬೋನಾ ದಿಪ್ಲಿ ಬಚ್ಚ ಉಜಲ್ದ ವಿದ್ಯಾಂದಿನಕಲ ಮಂಡ್ಯ ಸರ್ ಒಂದೊಂದು ಪಾಡ್ತೂಕ ಸರ್ ಅಂತಲೇ ಅಂತ ಬತ್ತ ನಾವು ಕುಜಾಲ್ ಇಜ್ಜಾಂದಿ ನಕ್ಲ ಮಂಡೆ ವೆಚ್ಚ ಅಂದೆ ಸತ್ಯ ಅನ್ಪಾಯನ ಒಂಜಿ ಕಾರ್ಯ ಅಣ್ಣ ಓ ಬೇರೆ ಒಂದು ಮಿನಿಟ್
दादा नापली आता पंजाब जावे फिक्स मल्ल जान गम पर पाडोಡು अरे इते हुए ఇంకా तो जिदा दादा ना बेते मुली वाटल्या का ಅತ್ माटक मुली ಏಜ್ 46 ಫಂಡರತೆ 46 साल ನೆಟ್ ಒಂಜಿ 32 ದಲ್ಕ ತೋಜಿವಾರ 32 ಎಡ್ದೆಲ್ಲ ಕಮ್ಮಿ ಮನ್ ಪರವಲ್ಯ ಅಂತ ಒಂದಲ್ಲ ಫಿದ ಇರ್ತಾನೆ ಅಂಡ್ ನೆಕ್ ಒಂಚೂರು ರೇಟ್ ಒಂಚೂರು ಕಮ್ಮಿ 13500 13,500 ಇರ್ನ 10 ಕಮ್ಮಿ ದೋಲ ಹತ್ತೆರಡು ಬಂಟ ತೊಲೆ ಒಂಜಿ ಮಿನಿಟ್ ಇಂಚಿನ ಅತಿಗೆ ಸರಿ ಇರಲ್ಲ ಟೈಮ್ ಅಂದ್ರೆ ಏರ್ಪೋರ್ಟ್ ಕಾಪುನಿ ಸಾರಿ ಸರ್ 10 minutes ನಾನು ಪಂಡೆ ಇರೋದು ಇಂಚ ಸರ್ತ ಮಲ್ಪುಡಿ ಕುಜಲೆ ಐ 10 ಇರ್ ನಾನು ಅಂತ ಬರ್ತಾ ಅವಲೇ ಕುಲ್ಯಾರ್ನ ಸರ್ತ ತನ್ನಾತಿಗೆ ಆಪು ಪೋಲೆ 10 minutes ಅಂದ मैंने पूना पोपुन लज्जन मारे न्याड़ी ये रे बात इरली आप ये I need this photo. दे गागे इंडिया फोटो सेल्फी फोटो स्माइल ए दाऊ देख देखो इंगोती जाए देती I need this है यार खुशी आते तो जो ये रात फोटो दे photo. If I see you outside, I'm gonna hit you. इंजन गोतो बड़ी गल इंजन के You just come out. नहीं इन बार प्रवास है ये इनके बरपंडु ಕೆಲವು ಶಬ್ದ ಅರ್ಥ ಆಗುತ್ತೆ हिंदी में बोल Hindi mein bol, no Hindi only English. ತುಳು What? ತುಳು What Tulu? ತುಳು ಭಾಷಾ ಮಾರಿ ಈ ಊರುಲ್ಲ ಇಡೆ ಬೈದ ಅಂಚೆ ಪಾತಿರು ಎಡ್ಡೆ ಕಸ್ಟಮರ್ ಆರು ಇಡ ಕಸ್ಟಮರ್ ಅಣ್ಣ ಊರು ತುಳು ನಾಡಿಗೆ ಬತ್ತಿ ಬಕ್ಕ ತುಳು ಅಮ್ಮದ್ ಅರೆ What's ಮಾಮ ದಿಸ್ಕೋ ತೋಡ You said only 20 minutes. 5 minutes, 5 It's minutes. about 4 hours. Muhammad will help Muhammad will help No sir, thank you. please ವಾಡಿ ಅಂಚಿನ ಇತ್ತನ ದಣ ಇಜ್ಜಿನಾನೆ ಮೇನ ಮೇರ್ದು ಓರಿ ಅರ್ದಲ್ಲ Don't shoot. ಡೋಂಟ್ ನು ಬೈ ಇನ್ಸಲ ಇತೀರ್ ನಾನು ಮಗೆ What to pay? Huh? I see. You come outside. ಐಸಿಯೋಡು ನಿನಂದಿ You ಓಡು come outside. ಐಸಿಯೋಡು ನಿನಂದಿ ಓಡು ನಿನ್ನ ಐಸಿಯೋಡು ಇದು ಕುರಿಯೋಡಿ ಮಗ ಆಯ್ನ ಪುಣ I'm sorry he's a new customer ಹೊಸತ್ ಕಸ್ಟಮರ್ ಸೊ ಅರೆ ಕೊಂಚ ಫಿಕ್ಸ್ ಮಾಡ್ತಿದ್ದು ಬಕ್ಕ ಏನು ಕಸ್ಟಮರ್ ಎಂಗಲ್ಲ ಕಸ್ಟಮರ್ ಇಲ್ಲ ಕುಮ್ಮೆ ಕಸ್ಟಮರ್ What kachambar? ಕಚಂಬರ್ ನೈಸ್ ಪರ್ಸನ್ ಯು ಆರ್ ನೈಸ್ ಪರ್ಸನ್ You kachambar. ಮಗೆ ಕಸ್ಟಮರ್ ಬಂದ ಬಾಡಿ